ಹಾಯ್ ಹೆಲೋ ಎಂಚೆಲ್ಲರು ಮಾತಿರಲ್ಲ ಪೂರ ಸೌಖ್ಯತೆ ಕೂಡರ ಮಾತಾಡಿಗಳ ನನ್ನ ಚಾನಲ್ಗೆ ಸ್ವಾಗತ. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಲಾಸ್ಟ್ದ ವಿಡಿಯೋ ನಿಗಲು ಪೊಳಲಿದ ದೇವಸ್ಥಾನದ ಪೊರ್ಲು ತುಯ್ಯಾರು ಅಂಚೆ ನಮ್ಮ ಅಲ್ಪಾರ್ದು ಬಂದಾಗ ನಮ್ಮ ಕಲ್ಪನೆ ಹಿಡ್ದು ಇಂಚಿ ಮಿತ್ತು ಮಾರಿಪಲ್ಲ ಬರ್ಪಿನ ರೋಡ್ಗೂ ಬೆಂಜನ್ ಪದವು ಪ್ರಾಪರ್ ಪ್ಲೇಸ್ ಬಂದ ಬೆಂಜನ್ ಪದವು ಬೆಂಜನ್ ಕಲ್ಪನೆ ಹಿಡ್ದು ಮಿತ್ತು ಬಂದ ಬೆಂಜನ್ ಪದವು ಇಪ್ಪುನು. ಸೊ ಆ ಬೆಂಜನ್ ಪದೋಡು ಒಂದು ಅಜ್ಜನ ಕ್ಷೇತ್ರ ಉಂಡು, ಅಜ್ಜನ ಸಾನ್ನಿಧ್ಯ ಉಂಡು. ಆ ಸಾನ್ನಿಧ್ಯಗೆ ಇತ್ತ ನಮ್ಮ ಪೋಂದುಲ್ಲ ಬಲೆ ಹೋದ ವರ್ಕ ಅಜ್ಜನ ಕಥೆ ನಿಖಲ್ ಪೂರ ಕೇಂದ್ರ ಲಾಸ್ಟ್ದ ವೀಡಿಯೋಡು ಮಾತುಕೋಡಿದ ಸಾನ್ನಿಧ್ಯಕ್ಕೆ ಪೋಯಿನಪ್ಪ ಅಜ್ಜನ ಕಥೆ ಬಂದಿತ್ತೆ ಏರನ್ನ ಕೇನನ್ನ ನಕ್ಲಿತ್ತಿಂದ ಹೋದ ವೀಡಿಯೋನರ ದೂದು ಬಲೆ ಹೆಂಗೆ ಗೊತ್ತಿತ್ತು ಆ ಥರ ರೀತಿದು ಒಂಜಿ ಅಜ್ಜನ ಸಾನ್ನಿಧ್ಯ ಒಂಜಿ ಕತೆ ಬಂತೆ, ಅಜ್ಜನ ಒಂಜಿ ಪುಟ್ಟ ಬರಪದ ಒಂಜಿ ಕತೆ ಬಂತೆ. ಸೊ ಈತ ನಮ್ಮ ಬೆಂಜನ ಪದ ಹೋಗು ಬತ್ತ ಬಾರಿ ಪೊರ್ಲದ ದ್ವಾರ ಮಾತ್ರ ಮಲ್ಪನೆ ಜಾಸ್ತಿ ದೂರ ಇಜ್ಜಿ. ಸೊ ಬಲೆ ಹೋದ್ ಬರ್ಕ ಅವಳೆ ಅಭಯೋದವರ ನಿಧಿಯೇ ಅಭಯೋದವರ ನಿಧಿಯೇ ಕೊರಗಾಜ ಅಭಯೋದವರ ನಿಧಿಯೇ ಅಭಯೋದವರ ನಿಧಿಯೇ ಬೆಂಜನ ಪದವುದ ಕ್ಷೇತ್ರದ ಉಳ್ಳಾಯೇ ಬೇನಿದ ಇಲ್ಲಿಗೆ ಬೊಲ್ಕಿರಿಯೇ ಬೆಂಜನ ಪದವು. ಸೊ ಫ್ರೆಂಡ್ಸ್ ಕ್ಲಿಯರ್ ಮಾತಿರಲ್ಲ ನಮ್ಮ ಬೆಂಜನ ಪದದ ಅಜ್ಜನ ಕ್ಷೇತ್ರನು ಜಾಸ್ತಿ ವೀಡಿಯೋ ಮನ್ಪೇರ ಆಯ್ತು ಮುಲ್ಪಲ. ಸೊ ಯಾನೊಂಜಿ ಇಡೆಗೆ ಸಲ ಬರ್ತೇನೆ ಎಂಕೆ ಗೊತ್ತಿಜ್ಜಿ ಮುಲ್ಪ ನಂಚೂರು ಮನಸ್ಸು ನೆಮ್ಮದಿ ಆಪು ಖುಷಿ ಆಪು ಎಂಕ ಅಜ್ಜನ ಕ್ಷೇತ್ರ ಹೋಗಿ ನನ್ನ ಮಸ್ತ್ ಖುಷಿ. ಸೊ ಮುಲ್ಪದ ಪ್ರಸಾದದ ಬಂಡ ಚಕ್ಕುಲಿ ಬೊಕ್ಕ ಬೀಡ ಬೊಕ್ಕ ಗಂಧದೆರೆ ಒಂದು ಕೊರ್ಪೇರು. ಸೊ ಈ ವಿಡಿಯೋನು ಮುಲ್ಪನೆ ಎಂಡ್ ಮಂತೊಂದುಲ್ಲೆ ನಿಕ್ಲೆಗೆ ನನ್ನಲಾತ್ ವೀಡಿಯೋಸ್ಲು ನನ್ನಲಾತ್ ಪ್ಲೇಸ್ಲು ದುಂಬುದ ವೀಡಿಯೋಡು ಬರಿಯರುಂಡು ಕಾತೊಂದಿಪ್ಪುಲಿ ಹೊಸ ಬೈಕ್ ಬತ್ತಿವಕ್ಕ ಹೊಸ ಪ್ಲೇಸಿಗೆ ಪೋಯಾರಲ್ಲ. ಸೊ ನಿಕ್ಕನ ಆಸೆ ಪಲ ನಿರಾಶೆ ಆಪುಜಿ ಪನೊಂದು ಈ ವಿಡಿಯೋ ನಾನು ಇಡೆಗೆ ಎಂಡ್ ಮಂತೊಂದುಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ವೀಡಿಯೋಸ್ ಲೈಕ್ ಮನ್ಪೇರ ಬಾಕಿತ್ತು ನಕ್ಲು ಲೈಕ್ ಮನ್ಪ್ಲೆ, ಸಬ್ಸ್ಕ್ರೈಬರ್ ನಕ್ಲು ನನ್ನ ಸಬ್ಸ್ಕ್ರೈಬರ್ ಆಲೆ ಅಂಚನೆ ಶೇರ್ ಮನ್ಪ್ಲೆ ವೀಡಿಯೋಸ್ನು. ಈ ಕಿನ್ನಿ ಪ್ರತಿಭೆಗೆ ಮಲ್ಲ ಮಟ್ಟದ ಸಪೋರ್ಟು ನಿಖಿಲ್ ಕೊರಡೊಂದು ಏನೊಂದು. ಥ್ಯಾಂಕ್ ಯು ಸೋ ಮಚ್. Signing off with Charan Rajkar Kerayas. Thank you.